ಜಿಲ್ಲಾ ಪಂಚಾಯತ್ ಸದಸ್ಯರು ಶ್ರೀಮತಿ ಧನಲಕ್ಷ್ಮಿ ಗಟ್ಟಿ ಎಡ್ಡೆ ಪಾತೆರನಾರು ಪಾತೆರರ ಉಂತುಂಡ ನಿರರ್ಗಳವಾದ ಪಾತೆರನ ಚಾತುರ್ಪುಂಡು ಪಡೆಯಿನಾರು. ಜಿಲ್ಲಾ ಪಂಚಾಯತ್ ಸದಸ್ಯರು ಆಪನೆಡ್ದು ದುಂಬು ಯೋಜನೆಲೆಡು ಕೆಲವು ಕೇಂದ್ರಲೆಡು ಕೌನ್ಸಿಲಿಂಗ್ ಸದಸ್ಯರ್ಲ ಆದ ಸೇವೆ ಸಂದಾದ ಪಾತೆರದ ಅನುಭವವನ್ನು ಪಡೆಯಿನಾರು. ಜಿಲ್ಲಾ ಪಂಚಾಯತ್ ಸದಸ್ಯರಾದ ಆರೋಗ್ಯಮುಖ ಶಿಕ್ಷಣ ಸ್ಥಾಯಿ ಸಮಿತಿದ ಅಧ್ಯಕ್ಷರಾದ ದುರ್ಗಾವಾಹಿನಿ ಮಹಿಳಾ ಮಂಡಳದ ಅಧ್ಯಕ್ಷರು ಇಂಚ ಜನಸೇವೆಡು ತೊಡಗಿಸಾಯಿನ ಶ್ರೀಮತಿ ಧನಲಕ್ಷ್ಮಿ ಗಟ್ಟಿಯರೇನು ನಮ್ಮ ತೂತ ಕೇಂದ್ರ ತೆರಿದ ಆಡ ಆರ್ ಕವಿಲ ಅಂದು ಆರು ಬರೆಯಿನ ಆಟಿ ವಿಶೇಷತೆಯನ್ನು ತೆರಿಪವನ ಆಟಿದ ಅರ್ಗಂಟು ಹೊಸ ಕುಲದ ಮುಖಾಂತರ ಆರು ಇತ್ತೆ ಅರ್ಪಿಸಾ ಒಂದುಲೇರು ಬಲೆ ಧನಲಕ್ಷ್ಮಿ ಗಟ್ಟಿಯರೇನು ಕವಿಯಾದ ತೂಕ ಅರೆನ ಕವಿತೆನು ಕೇನುಗ ಮುಖ್ಯದ ಬಂದುಲೆ ಆಟಿದ ಈ ಒಂಜಿ ಪೊರ್ತುಡು ಕೊರೋನಾ ಪಂಪಿನ ಮಹಾಮಾರಿದ ಈ ಒಂಜಿ ಸಂದಿಗ್ಧ ಪರಿಸ್ಥಿತಿ ದಾದನ ಮನಸ್ಸುಗೆ ಬತ್ತಿನ ಒಂಜಾತ್ ಪದಕ್ಕುಲೇನು ಮೊಡೆದು ಒಂಜಿ ಎಲ್ಲಿಯ ಕವನ ಬಂದದೆ ಹೊಸಕುರಲ್ ಬಳಗದ ಈ ಒಂಜಿ ಮೂಲಕ ನಿಕ್ಲೆಗೆ ಈ ಒಂಜಿ ಕವನನ ಅರ್ಪಣೆ ಮಂತೊಂದುಲ್ಲ. ಕವನದ ಶೀರ್ಷಿಕೆ ಆಟಿದ ಅರ್ಗಂಟು. ಆಟಿದ ಅರ್ಗಂಟು ಕಾರ್ತೀಲು ಪೋದಾಂಡು ಆಟಿ ಬತ್ತುಂಡು ಕೀರಿ ಕಟ್ಟುನ ಬರ್ಸದ ಭಿನ್ನಾದಿಗೇಡು ಬತ್ತುಂಡತ್ತ ಆಟಿ ಬತ್ತುಂಡತ್ತ ಆಟಿ ಸೋನುಡು ಸೊರ್ಕಿನಾಲು ಆಟಿಡು ಬಿರ್ಕುನಾಲು ಏಳು ಕಡಲು ಮೀಂದಿನಾಲು ಪಚ್ಚ ಪಜಿರಡು ನಲ್ತಿನಾಲು ಅಪ್ಪೆ ತಮೆರಡು ಕುಲ್ದಿನಾಲು ಜೋಕ್ಲು ಬಾಲೆಲೇನು ಮಾನಾದಿನಾಲು ಸೀಕು ಸಂಕಡ ಮಾಜಾದಿನಾಲು ತಿಲ್ಕೆ ನಲಿಕೆಡು ಪೊದ್ದಿನಾಲು ತುಳುವಪ್ಪೆ ಆಲು ಭೂಮಿಯಪ್ಪೆ ಆಲು ತುಳುವಪ್ಪೆ ಆಲು ಭೂಮಿಯಪ್ಪೆ ಆಲು ಪಚ್ಚೆ ಪಜಿರಿನು ಕೊಯ್ದು ದೆತ್ತೇರು ಅಪ್ಪೆ ಉಡಲುಗು ಕುಡರಿ ಪಾಡ್ಯರು ಮಲ್ಲಾಸ್ತಿಕೆದ ಒರಟು ಕಟ್ಟುವನ ಕಟ್ಟಿಯರು ಸೊಂಪು ಗಾಳಿಗೆ ವಿಷನು ಬಿರ್ಕೇರು ಸಂಪು ಭೂಮಿಗೆ ಕಾಂಕ್ರೀಟ್ ಪೊದ್ದಿಯರು ಬಂಗ್ಲೆ ಗಾಡಿಂದ ಭೂಮೀನು ದೊಂಕೇರು ಪಣವು ದಾಸೆಗೆ ಕಂಡ ಮಾರಿಯರು ಬೆನ್ನಿ ತೋಟದ ಬೇಲೆ ಮದತೇರು ತಿಳಿ ಗಂಜಿದ ರುಚಿನಿ ಕೆರಿಯರು ಸೀಕು ಸಂಕಡೊಗು ಬಲಿಯಾಯರು ಸೀಕು ಸಂಕಡೊಗು ಬಲಿಯಾಯರು ಅಪ್ಪೆ ಉಡಲು ಬುಲಿಪುಂಡಿನಿ ಕೊರೋನಾ ಮಹಾಮಾರಿ ನಲಿಪುಂಡಿನಿ ಅಪ್ಪೆ ಉಡಲು ಬುಲಿಪುಂಡಿನಿ ಕೊರೋನಾ ಮಹಾಮಾರಿ ನಲಿಪುಂಡಿನಿ ಸಾತಿ ಜಪ್ಪೆರೆ ಮೋನೆ ತೋಜ ಆವಂದಿ ಲೆಕ್ಕ ಅಂಡಿನಿ ಕೈಟು ಕೊರ್ನ ದೊತನೆರೆ ಆವಂದಿ ಲೆಕ್ಕ ಅಂಡಿನಿ ಮೋನೆ ಮುಚ್ಚಿದೆ ಬದುಕೊಡಾಂಡಿನಿ ಮಲ್ತಿ ಪಾಪೊಲು ಜಿಂಜಿದಾಂಡಿನಿ ಮೋನೆ ಮುಚ್ಚಿದೆ ಬದುಕೊಡಾಂಡಿನಿ ಮಲ್ತಿ ಪಾಪೊಲು ಜಿಂಜಿದಾಂಡಿನಿ ಕೂಡು ಕುಟುಂಬದ ಪೊರ್ಲು ತುಯ್ಯರೆ ಆನಿದಾನಿ ಕೂಡು ಕುಟುಂಬದ ಪೊರ್ಲು ತುಯ್ಯರೆ ಆನಿದಾನಿ ಸಂಶಯವಡೆ ತೂಪುನ ಗತಿ ಆಂಡಿನಿ ಕೊರೋನಾ ಬರ್ಪುಂಡ ಪನ್ಪಿನ ಪೋಡಿಗೆ ಕೊರೋನಾ ಬರ್ಪುಂಡ ಪನ್ಪಿನ ಪೋಡಿಗೆ ಏನು ಅಪ್ಪೆ ಉಡಲದ ಅರ್ಗಂಟೋ ದಾನು ಅಪ್ಪೆ ಉಡಲದ ಅರ್ಗಂಟೋ ದಾನು ತೆರೆದು ಬದುಕಲೆ ನನದುಂಬುಗಾಂಡ ತೆರೆದು ಬದುಕಲೆ ನನದುಂಬುಗಾಂಡ ಬುರ್ಚಿ ಬಂದುಲೆ ಮನ ಮಚ್ಚರ ಬುರ್ಚಿ ಬಂದುಲೆ ಮನ ಮಚ್ಚರ ಕೊರೋನಾ ಬತ್ತಂಡ ಪೂರಾ ಪೋಪ ವರ ಕೊರೋನಾ ಬತ್ತಂಡ ಪೂರಾ ಪೋಪ ವರ 4 ದಿನತ ಬದುಕು ನಮ್ಮ ಮೋಕೆ ದಿಂಜಿದು ಬದುಕುಗ ನಮ 4 ದಿನತ ಬದುಕು ನಮ್ಮ ಮೋಕೆ ದಿಂಜಿದು ಬದುಕುಗ ನಮ ಆಟಿ ಕಳಂಜ ಬರ್ಪುನ ಸಾತಿ ಕಾಪುಗ ಸೀಕು ಸಂಕೊಡಗು ಮರ್ದನಾಡುಗ ದೈವ ದೇವರೇನು ಒಟ್ಟು ಸುಗಿಪುಗ ತುಳು ಒಪ್ಪೆನ ಮಾನಾದಿಗೆ ಮಲ್ಪುಗ ಅಪ್ಪೆ ಉಡಲದ ಜಾಲಡು ಕೊಪ್ಪುಗ ತುಳು ಒಪ್ಪೆನ ಮಾನಾದಿಗೆ ಮಲ್ಪುಗ ಅಪ್ಪೆ ಉಡಲದ ಜಾಲಡು ಕೊಪ್ಪುಗ ನಿಕ್ಲೆನ ಮೋಕೆದ ಧನಲಕ್ಷ್ಮಿ ಗಟ್ಟಿ.